తెదిర్పునగ విధిత బిరెలిడి నలిపు గుంబెలు బదకె దంకద పర్దె తెర్పునగ విధిత బిరెలిడి నలిపు గుంబెలు వృత్త సంబంధుడు సారజనకులు ఒరును పగపు వెరి యానయను నంపి స్వార్థ పుట్టది పరమాత్మే గుప్పున ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಕಾರ್ಯಕ್ರಮ ತೋಂದು ಪುನಂಚನ ನಮ್ಮ ಟಿವಿದ ಮಾತ ವೀಕ್ಷಕರು ಪಂಡ ನಿಕ್ಲೆಗ್ ಮೋಕೆದ ನಮಸ್ಕಾರ ಅಂಚನೆ ಸ್ವಾಗತ ಇನ್ನಿತ ಈ ಕಾರ್ಯಕ್ರಮಗೂ ಬಲ ಕೊರ್ತಿನಕ್ಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಈ ಪಂತಗೂ ತೀರ್ಪುಗಾರರಾದ ಬೈದಿನಂಚಿನ 2 ಜನ ಮಾಮಲ ಸಾಧಕರನ್ನು ಎದುಕೊನೊಂದುಲ್ಲ ಎನ್ನೊಟ್ಟಿಗೆಲ್ಲರು ಕರ್ನಾಟಕ ನಾಟಕ ಅಕಾಡೆಮಿ ಪ್ರಶಸ್ತಿನ ಗೆತ್ತೊನಂಚಿನ ಕಲಾ ಸಂಗಮದ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಗೆಂದೊನ್ನಂಚಿನ ಅಭಿಮಾನಿಲೇನ ತೆಲಿಕೆದ ಬುಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೆರೆಗ್ಲ ಮೋಕೆದ ಸ್ವಾಗತ ಸುಸ್ವಾಗತ ಒಂದು ನಾಟಕ ಬಲೆಬುಲಿಪಾಲೆ ಪಂತ ಸೆಮಿಫೈನಲ್ ಹಂತವನ್ನು ಮುಟ್ಟದನು ಇತ್ತೆ ಈ ವೇದಿಕೆದ ಮಿತ್ತು ಬರೊಂದು ಪುನಂಚಿನ ತಂಡ ತೆಲಿಕೆದ ಕಲಾವಿದರು ಕೊಯ್ಲ ಮೆಲ್ಲ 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 ನಡ ಅಂಚ ಅಂಚ ಜಾಗ್ರತ ಮೆಲ್ಲ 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 ಜಾಗ್ರತ ಅಂಚ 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 ಮೆಲ್ಲ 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 ನಿಧಾನ ಗಡಿಬಿಡಿ ಮಲ್ಕೋಚಿ ಫೋನ್ ಬರ್ತದೆ ಹಲೋ ಅನ್ನಂದು ಯಾನ್ ರಿಕ್ಷಾ ಡ್ರೈವರ್ ಶಿವ ಮಾತಿರ್ನು ಯಾನೇ ತಾನೆ ಇಜ್ಜಿ ಮೇರೆ ಯಾನಿನ್ ಬರ್ಪುಜಿ ಆಪುಜಿ ಅಂಕ್ ದಾಯವಂಡ ಏನೋ ಬಡಿದಿ ಬಂಜಿನಾಲೆ ಅಲ್ಲಿ ಏನನ್ ಬಿಡ್ದು ಓಡೆಲ್ಲ ಪೋಚಿಂದ ಮನ್ಪಾಲು ಅಂದಂದೆ ಇರ್ ಬೇತೆ ರಿಕ್ಷಾ ಹಿಡ್ ಪೋಲೆ ಅವೇ ಆವ್ ಪಾರು ಯಾನ್ ಬಾಡಿಗೆಗೆ ಬೇತೆ ರಿಕ್ಷಾ ಪೋಲೆ ಅಂತ ಮಂಡ್ಯಾನ್ ಯಾನ್ ಪೋಪುಜಿ ನೀನು ಬಿಡ್ದು ಬಲ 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 ಅಂಚ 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 ಮೆಲ್ಲ ಬಚ್ಚುಂಡಾ ಬಲ ಕುಲು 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 ಮೆಲ್ಲ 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 చెప్పువానా ఉంటూ నువ్వు బుగిడు చెప్పు నేను జోయి మల్పా శివ పారు చేయాలి ಶಿವ ಕನ್ನದೆ ಬಿಪಿದಲ್ಲ ಶುಗರ್ದಲ್ಲ ಮಾತ್ರ ಕನ್ನ ಇದೆ ಉಲ ಇಂಡು ಬತ್ತ ಯಾನ್ ಕೇಂಡನ ಯಾನು ಓಡೆ ಉಲಾಯ್ ಪೊಪ್ಪೈ ಯಾನು ಮಾತ್ರ ಕೇಂಡನ ಮಗನಿಂದ ಓ ದೇವರೇ ಬೊಡೆದಿನೊಂಜಿ ಕಳೆವನ್ನು ನೆಡುದು ಬೊಕ್ಕ ಮರ್ಲೇರ್ಲೆ ಕಾದು ಪೋತತ್ತ ಬಾಲಯ್ಯಿ ಇನಿ ದಾದ ದಿನ ಪಂಡದ ನಿಕ್ಕೆ ನೆನೆಪುಂಡ ದಿನ ಇನ್ನಿತ ದಿನ ಏಂಜಿನ ಬನ್ನಿ ಎನ್ನಲ್ಲ ಪಾರುನಲ್ಲ ಮದುವೆ ವರ್ಷ ದಿನ ಪಪ್ಪ ವರ್ಷ ದಿನ ಗಾಯಂಚ ಮಲ್ಪಪ್ಪ ಓ ಶಿವ ಇನಿ ನಿನ್ನಲ ಪಾರುನಲ ಮದಿಮೆದ ವರ್ಷ ದಿನ ಹತ್ತು ಇನಿ ನಿನ್ನ ಪಾರು ಎನ್ನ ಮರ್ಮಲು ನಮ್ಮನ್ನು ಮಾತೆಲ್ಲ ಬುಡ್ದು ಪೋದು ವರ್ಷ ಒಂಜೆ ಆಂಡು ಅಜ್ಜ ಅಲೆಗ್ ಯಾನು ಬಲಸದು ಮಾತ ದೀತೆ ಅವೇನು ಕೊನ್ಪೋದು ಇನ್ನು ವರ್ಷ ಅಂತಿಗೆತ ಐನು ಕಕ್ಕೆ ಕೊನ್ಪೋದು ಇದು ಬಲ ಪಪ್ಪ ಪಾರುಗು ಇರು ಸೈದಲಂದು ಬಣಂದುಲ್ಲರತ್ತೆ ಕಕ್ಕೆಗೆ ನುಪ್ಪದಿಯಾರ ಅಲ್ಲಿ ಸೈದಲೇ ಪಾರು ಪಪ್ಪಗೆ ಮರ್ಲಿಯ ಪಾರು ಇದೆಲ್ಲ ಬೇಜಾರು ಮಲ್ಪಚ್ಚವ ನಿಕ್ಕಟ್ಟಿ ಇಷ್ಟ ಪಾಪುಂಡ ಬಲ ನಮ್ಮ ಉಲಾಯಿ ಪೋಯಿ ಬಲ ಅಂದಿ ಪಪ್ಪ ಅಂಚೇನೆ ಬಲ್ಲ ಬಲ್ಲ ಮೆಲ್ಲ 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 ಅಂಚ ಅಂಚ ಮೆಲ್ಲ ನಡಪು ಉಲ ಚೆಪ್ಪುಲ ಅವೈ ಯಾಲ್ಲ ಉಳ್ಳೆ ನಿನ್ನೊಟ್ಟಿಗೇನೆ ಅವ ಅಂಚ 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 ಅಜ್ಜ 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 ದಾದ ಮಗೆ ಅಲ್ಲ ಇರೆಟ್ಟು ಚಿಪ್ಪೆ ಚೀಪೆದ ಪುರ ಲಡ್ಡು ಪುರ ಬಲಸ ದೀತರತೆ ಅಂದು ಮಗ ಆಯ್ತು ಒಂಜಿ ಲಡ್ಡು ಯಾನದೆ ತೊನಡೆ ಅಜ್ಜ ಓ ಬಾಲೆ ಬಲ್ಲೆಮ್ಮ
ಅವು ನಮ್ಮ ಇತ್ತೆ ತಿಂಡ್ರೆ ಬಲ್ಲಿ ಅವು ಏರೆಗೆ ಬಳಸ್ದಿದ್ದೀನಿ ಅವು ನಿನ್ನ ಅಮ್ಮಗೆ ಬಳಸ್ದಿದ್ದೀನಿ ಇನ್ನು ವರ್ಷಾಂತಿಗೆ ಎತ್ತ ಅಮ್ಮ ಬತ್ ನೆಡ್ದು ಬೊಕ್ಕ ಅವೇನು ತಿಂದದಾಯಿ ನೆಡ್ದು ಬೊಕ್ಕ ನಮ್ಮ ಮಾತೆಲ್ಲ ಒಟ್ಟಾದ ತಿನ್ಕಾವೇ ಅಮ್ಮೆಂಚ ತಿನ್ಪುನಿ ಅಜ್ಜ ಈರಿ ಪಂತನತೆ ಅಮ್ಮ ಶಾಮಿದಡೆ ಪೋತೆರಂದು ಅಂದು ಮಗ ಅಮ್ಮ ದೇವರನ್ನ ಕೈ ತಡೆ ಪೋತೇರು ಇನಿ ಬರ್ಪೇರು ಕಕ್ಕೆದ ರೂಪೋಡು ಬರ್ಪೇರು ಅವೇನು ತಿನ್ಪೇರು ಐಡ್ದೊಕ್ಕ ಪೋಪೇರು ಬೊಕ್ಕ ನಮ್ಮ ಒಟ್ಟಿಗೂ ತಿನ್ಕಾವೇ ಆವಜ್ಜ ಸರಿಯತೆ ಸರಿ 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 ಬಲೆ ಮಂಗಾರು ಓ ದೇವರೇ ಎನ್ನೊಂಜಿ ಅವಸ್ಥೆನೆ ಒಂದು ಎನ್ನ ಸಂಸಾರ ಒಂಜಿ ವರ್ಷೊಡ್ದು ದುಂಬು ಎನ್ನ ಸಂಸಾರ ಏತು ಪೊರ್ಲುಡು ಸಂತೋಷಡು ತೆಲ್ತೊಂದು ನಲ್ತೊಂದು ಎಂಕುಲು ಇತ್ತ ಅಣ್ಣ ಇನಿ ಅಮ್ಮ ಅಮ್ಮ ಏರೆ ಕಾಪುನಿ ಪೊಪ್ಪನೆ ಅಂದು ಬಾಬು ಆರು ಬೇಗ ಬರ್ಪೆಂದು ಪಂತೇರು ಅಂಚ ಕಾಪುನು ಪಪ್ಪ ರಿಕ್ಷಾಡ್ ಬರ್ಪನತೆ ಅಂದು ಓಲ ರಿಕ್ಷಾ ಮಿನಿ ಹಾಳಾಂಡದಾನ ಅಂಚ ಅತ್ತಪ್ಪು ಎಂಕುಲು ಏಪಲ ಸಮಯಕ್ಕೆ ಬೆಲೆ ಕೊರ್ರೆ ಕಲ್ಪೋಡು ಗೊತ್ತಾಂಡೆ ಸತ್ಯ ಬಣ್ಣ ಮಗ ಸತ್ಯ ಬಣ್ಣ ಏಪಲ ಸಮಯಕ್ಕೆ ಏಪಲ ಬೆಲೆ ಕೊರಡು ದಯಪಂಡ ಪರತೊಂದು ಪೋಪಿನ ನೀರೆಲ್ಲ ಕರಿದು ಪೋಯಿನ ಪೊರ್ತುಲ ಒಂದು ವಾಪಸ್ ನಂಗೆ ಪಿರ ಬರ್ಪುಜಿ ಮಗ ಅಂದು ಮಾಮು ಅವು ಪುರ ಅರೆ ಗೊತ್ತಾಪುಂಡೆ ಆರು ಬೇಗ ಬರ್ಪೆಂದು ಪಂತೇರು ಮಾಮು ಆಂಡ ಇತ್ತೆ ಬರಿಯರೆ ಯಾವು ದಾದನ ಒಂದು ದೂರದ ಬಾಡಿಗೆ ಹೋದು ಪೆರ್ಲೆ ಯಾವು ಇತ್ತೆ ಬರುವೆ ಅಲ್ಲ ಅಲ್ಲ ಬತ್ತೀನಿ ಬಲ ಮಗ, ಬಲ. ಬಲ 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 ದಾದಂಬೆ ದಾದ ಅವಸ್ಥೆಂದು ಏತನ ಹಿಡಿದ ಕಾತೊಂದುಲ್ಲ ಅಲ್ಲಿ ಗೊತ್ತುಂಡಾలి ಬಂಜಿನಲ್ಲತ್ತ ಒಂಜಿ ಚೂರು ಅಕಲ್ ಪನ್ಪಿನ ಬೊಡ್ಚನಿಕ್ ಏತು ಪುರ್ತು ಮಲ್ಪಡಿ ಈ ಒಂದು 11 ಗಂಟೆ ಬರ್ಪೆ ಅಂತನೇ ಇತ್ತೆ ಟೈಮ್ ಏತು ಸರಿ ತುಲ ಟೈಮ್ ಏತಿತ್ತೆ ಪಪ್ಪ ಬೊಲ್ಪುಗು ಬಾಡಿಗೆದಲ್ಲ ತಿಕ್ಕೊಂಡು ಬೇಗ ಪೋಯ ಹಣ ಬಾಡಿಗೆ ಅಜ್ಜಿ ಅಕೇರಿ ಪಿದಾಡ್ರೆ ಇಂಚಿ ಬರ್ರೆ ಹಣ ಕೊಂಚಿ ಬಾಡಿಗೆ ತಿಕ್ಕಿಟ್ಟು ಬುಡ್ದು ಬರ್ರೆ ಸರಿಯಾಯ್ಜಿ ನಮ್ಮ ಜೀವನ ಏನ ರಿಕ್ಷಾ ಹೊಡೆದ ಯಾವಡತ್ತೆ ಏತಾಣ್ಲ ನಿಕುಲು ರಿಕ್ಷಾ ಡ್ರೈವರ್ ನಕಲು ಉಂಡತ್ತ ಎಂಚಿನ ಹಣ್ಣಲ್ಲ ಪಂಡಿಪೇಟಿಗೆ ಐಕೆ ಉತ್ತರ ರಪ್ಪ ರೆಡಿ ಉಂಡು ನಿಖಿಲಿಗೆ ಒಂಜಿ ಪಣ್ಣನ ಒಂಜಿ ಟೈಮಿಂಗ್ ಸೆನ್ಸ್ ಮನ್ಪಿನ ಹೆಚ್ಚು ಏಪತ್ತು ನೆಲ ಒಂಜೇ ಲೆಕ್ಕ ಆಡು ನಿಖನ್ ಎಂಚ ನಮ್ಮೂನಿಯ ರಿಕ್ಷಾ ಡ್ರೈವರ್ ನಕಲೆ ಪಪ್ಪ ರಿಕ್ಷಾ ಡ್ರೈವರ್ ನಕಲು ಪಂಡದು ಅದು ಚಲ್ಲು ಮಲ್ತು ಪಾತಿರುಚಿದ್ದಾನೆ ಈರುವರಿ ಕಲಾವಿದೆ ಶಿವರಾಮೇರಿ ಬಾರಿ ಮಲ್ಲ ಪುಗಾರ್ತಿದ್ದ ಕಲಾವಿದೆ ಮೋನೆಗೆ ಬಣ್ಣಬಾರ್ದು ರಂಗಸ್ಥಳೊಟ್ಟು ತನ್ನ ಕಲೆತ ಚಾತುರ್ಪನ್ ತೊಜ್ಪಾಯಿ ಕೂಡ್ಲೆ ಇರಕ್ಕೆ ದಿಕ್ಕನ ಸಂಭವನೆ ಕೊರ್ಪೇರಿ ಇರಿಲ್ಲಾಗ ಬರ್ಪಾರು ಅಡಿಗೆ ಮುಗಿಂಡಿ ಅಂಡ ಎಂಕುಲ್ ಅಂಚನೆ ಪಲ್ಲೆಗೆ ರಿಕ್ಷಾ ಡ್ರೈವರ್ ನಕಲಿ ಎಂಕುಲ್ ರಿಕ್ಷಾ ಡ್ರೈವರ್ ನಕಲ್ ದಿನತ್ತ 24 ಗಂಟೆಲ ಅಲರ್ಟ್ ಆದಿಪ್ಪುವ ದಾಯ ಪಲ್ಲೆ ತನ್ನ ಸಂಸಾರ ಪನ್ಪುನ ಸೈನ್ಯದ ಉಲೈಡು ಬೇನೆ ಬೇಜಾರು ಒವ್ವೆ ಬತ್ತಿಂಡಲ ಎಂಕುಲೈನು ಬರಿಕಿದಿ ಇದು ಇನಿ ಕೋಡೆ ಎಲ್ಲೆ ಪನ್ಪುನ ಮೂಜಿ ಚಕ್ರುಲೇನು ತನ್ನ ರಥಕ್ಕೂ ತಿಕ್ಕದು ಒವ್ವೆ ಆಶೆ ಆಮಿಷೋಲಿಗೆ ಬಲಿಯ ಒಂದೆ ಪ್ರತಿ ಒಂಜಿ ಪ್ರಜೆನ ಬೇನೆನೆ ತನ್ನ ಎಂಕಲ್ನ ಬೇನೆ ಪಂಡದು ಎಂಕುಲ್ ಸೇವೆ ಮಲ್ಪುವ ಅಂಚೆನೆ ಸೇವೆ ಮಲ್ಪನ ಅಂಚಿತ್ನ ಈ ಸಾಮಾಜಿಕ ರಣರಂಗದ ಹೋರಾಟ ಮಲ್ತದು ಯುದ್ಧದೆಲೆಗನೆ ಗೆಂದು ನಂಚಿತ್ನ ವೀರ ಯೋಧನೆ ರಿಕ್ಷಾ ಡ್ರೈವರ್ ಪಪ್ಪ ಆಂಡ ಮಗ ಆಂಡ್ ನಿನ್ನ ಬೇರೆ ನೀ ಬಿಡ್ತು ಬಿಡ್ಪನಯಿ ಅಂದು ರಿಕ್ಷಾ ಡ್ರೈವರ್ ನಕಲು ವೀರ ಯೋಧೆರೆ ಅಂಚ ಪಣ್ಣದು ಏಪಲ ಕಲಾವಿದರನ್ನು ಚಲ್ಲು ಮಲ್ಪೊಡ್ಚಾವ ಕಲಾವಿದ ಪನ್ಪಿನ ಆ 4 ಅಕ್ಷರ ಪವಿತ್ರವಾಯಿನ ಆ 4 ಅಕ್ಷರದ ಅರ್ಥ ಗೊತ್ತು ನಮ್ಮ ಮಗನಿಕ್ ಕಲಾವಿದ ಯಾನು ಪನ್ಬೇಕೇನು ಕಡೆ ಮುಟ್ಟಲ ಲಾಭ ನಷ್ಟಗೂ ಬಯಕಂದೆ ವಿಭಿನ್ನ ರೀತಿಯ ದರ್ಶನ ಕೊರ್ಪುನಾಯನೇ ಕಲಾವಿದೆ ಅಂಚಿನ ಎನ್ನ ಹಿರಿಯ ಕಿರಿಯ ಕಲಾವಿದರ ನಕಲೆಗೆ ಎನ್ನ ಮುಳ್ತುಡ್ದೇ ಒಂಜಿ ಸೊಲ್ಮೇರು ಪಪ್ಪ ದಾನೆ ಮಗ ಇರ್ನ ವೃತ್ತಿ ಇರೇಗ ಮಲ್ಲೆ
ಸರಿ. ಎನ್ನ ವೃತ್ತಿ ಎಂಕು ಮಲ್ಲೆ ಕರೆಕ್ಟ್ ಮಣ್ಣ ನಮನ ಇರುವೆರ ನಡುಟು ನ್ಯಾಯದಾಯ ಅಂಕದಾಗಿ ಚರ್ಚೆ ಏನಾಡ್ದಲ್ ತಪ್ಪಣ್ಣ ಮಾಪಲ್ ದಾಲಜಿ ಬಲೆ ಇದ ಕನೆಯದಿ నేను ಮಾತ ಬಂಜಿನ ಅದೇ ಕುರು ಕುಲ್ಲವು ಪಾರು, ಕುಲ್ಲವು ಬಲ, ಬಂಜಿನ ಬಲ, ಕುಲ್ಲು, ಬಲ. ಕುಲ್ಲೆ ಮಗೆ ಬಂಗಾರು ಬಾಲೆದ పులిపుకే నొడు అర్గంటు కొండాట ఇల్లు దింజొడు బంగారు బాలేద పులిపుకే నొడు అర్గంటు కొండాట ఇల్లు దింజొడు కరుణేದ ಕರ್ಲ ಕುಡಿನು ಬೆಳಗುದು ಬರ್ಪಿ ದಿನನು ಎದುಕೊಂದು ಮಾತ ಮೋಕೆಡೆ ಖುಷಿಟ್ ನಲಿಪುಗನ ಬಂಗಾರು ಬಾಲೇದ పులిపుకే నొడు అర్గంటు కొండాట ఇల్లు దింజొడు ಬಂಗಾರು ಏತು ಖುಷಿ ಹಣ್ಣು ಗೊತ್ತುಂಡ ಹೆಂಗೆ ಏತು ಖುಷಿ ಹಣ್ಣು ಹೆಂಗೆ ಮಸ್ತ್ ಖುಷಿ ಹಣ್ಣು ಈ ಖುಷಿತ ಈ ಕ್ಷಣನು ಯಾನು 7 ಜನ್ಮಗಳ ಏನು ಮರಪೆರ ಸಾಧ್ಯನೇ ಆತು ಖುಷಿ ಹಣ್ಣು ಶಿವ ದಯಪಂಡಿಂದ ಬಂಜಿನಾಲು ಪಂಡ ಶಿವ ಏಪಲ ಆ ಬಂಜಿದ ಉಲೈದ ಆ ಬಾಲೆ ಅವು ಬಿದೈ ಬತ್ತದು ಅಮ್ಮ ಪನ್ಪಿನ ಆ ಪವಿತ್ರವಾಯಿನ ಆ ಸ್ವರನು ಅಪ್ಪಾಯಿನಲ್ಲಿ ಕೇನೋಡೋದು ಅಂಡ ಅಲ್ಲಿ ಮರಣದ ಬಾಕಿಲ್ದಡೆ ಮುಟ್ಟ ಪೋದು ಪಿರ ವಾಪಸ್ ಬತ್ತದು ಪುನರ್ಜನ್ಮ ಪಡೆ ಪಲಾಲ್ ದಯಪಂಡಿಂದ ಈ ಪ್ರಪಂಚೋಡು ಒಂಜಿ ಮೋಸ ವಂಚನೆ ಇಜ್ಜಂದ ನಂಚಿನ ಜಾಗೆ ಪಂಡ ಮಗ ಅವು ಅಪ್ಪನ ಗರ್ಭ ಮಾತ್ರ ಅಲ್ಲ ಏನು ಫೋನ್ ಬರ್ತೀನಿ ಏನು ಫೋನ್ ಅಲ್ಲ ಹಲೋ ಆಪಲ್ಲೆ ಆಯ್ತೇನು ಅರ್ಜೆಂಟಾ ಓಡಿ ಏನು ಓಕೆ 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 ಸರ್ ಏನು ಫೋನ್ ಏರ್ನಾ ಪಾಪ ಒಂಜಿ ಅರ್ಜೆಂಟ್ ಒಂಜಿ ಬಾಡಿಗೆ ಕಾಲ್ ಬರ್ತದೆ ಶೇ ಈ ಪೊರ್ತುಡು ಅಲ್ಲ ದಾದೆ ಇನ್ನಿಲ್ಲ ಹಿರೇ ನಾನು ಬುಡ್ದು ಪೋಡ ಅಯ್ಯೋ ಅಂಚತ್ತು ಪಾರು ಬಾಡಿಗೆ ಒಂಜಿ ಅರ್ಜೆಂಟ್ ಬರ್ತಂడి ಅಗಲೇ ರಪ್ಪ ಬುಡ್ದು ಬರ್ಪೆ ಇಂಜಲ್ ಕೊಂಚ ಫೋನ್ ಮಲ್ಪಲೆ ಅವ ಆವಡ ಏನು ಫೋನ್ ಫೋನ್ ಮಾತ್ರ ದೆಪ್ಪುಡು ಅವ ಸರಿ ಸರಿ ಒಳ್ಳೆ ಒಳ್ಳೆ ಜಾಗ್ರತೆ ಇತ್ತ ಬರ್ಪೆ ಮಗ ಇದೆಲ್ಲ ಮಂಡೆ ಚಾನ್ ಕೊಡ್ತೀವಿ ಫೋನ್ ಬತ್ಬೇಡಿ ಯಾನುಲ್ಲೆ ಕಾಲ್ ಮಲ್ಪೆ ಅವ ಬೇಗ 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 ಜಾಗ್ರತೆ ರೆಸ್ಟ್ ಮಾಡ್ತಾರೆ ಅವ ನಮ್ಮೆ ಪಾಪ ಎಂಬಲ್ಲ ಅವೇ ಫೋನ್ ಹಾಕ್ಲಿ ಮಲ್ಪ ಬೇತೆ ನಮಗ ಶಿವ ಅಂದು ದಾದಿ ದಾಲಜ್ಜಿಮೆ ದಾಲ ಪನ್ನೀರ್ ಐತೆ ಎಂಚಿನ ಎಣ್ಣೆ ಅಡಿಗೆ ಮರತ್ಕೊಂಡು ಹೆಂಗೆ ದಾದ ಪಾಪ ಸಾರಿ ಪಪ್ಪ ದಾದ ದಾದ ಈರ ಅವೇತ ಕೇಂದ್ರತೀನಿ ಇರ್ನ ಬಿಪಿ ದಲ ಶುಗರ್ ದಲ ಮಾರ್ತಾರೆ ಕಣ ಇದಲ್ಲ ಐವತ್ತ ಕೇಂದ್ರತೀನಿ ಯಾನಿಕ್ಕೆ ನೆನಪು ಇಜ್ಜ ಪತ್ತೊಂದು ಐದೆ ಪತ್ತೊಂದು ದಯ ಪಂಡಿದಂಡ ಹೆಂಗ್ ಪಂಡನಿ ಕೇನುಗ ಪಂಡ ನಿಕಲ ಕಣ್ಣನಿ ಪಡೆದಿ ಆತ ಖುಷಿ ಟುಪ್ಪುನಾಗ ಯಾನುಂಡಿ ದಯ ಶಿವಪೂಜೆ ಕರಡಿ ಬತ್ತಿ ಲೆಕ್ಕ ಆಗೋಡು ಐಕೆ ಅನ್ ಮನೆ ತಿಜಿ ಬಲ್ಲ ದಾದೆ ಪಪ್ಪ ಈರ ನಾನು ಈತೇನೆ ಅರ್ಥ ಮಲ್ತೊಂದಿನಿ ಪಪ್ಪ ದಾದ ಮಗ ಆ ದೇವರ ತರೆಟ್ಟು ಪೂವಾಂಡಲ ಒಂಜಿ ಪೊರ್ತು ತತ್ತದು ಪೋವು ಈರ್ಲ ಪಾರುಲ ಎನ್ನ ಉಡಲೆಡ್ದು ಮಾಜರ ಏಪಲ ಸಾಧ್ಯಚಿ ಪಪ್ಪ ಬಾಲೆ ನಿಖಿಲ್ ಇರುವೇರು ಎನ್ನ ಉಸುಲು ಪಪ್ಪ ಅಪಗಂಡ ಯಾನು ಅಪಗಂಡ ಈರೇರು ಅದೇ ಈರೆ ಎಂಕಲ್ನ ಬಂಗಾರದ ಕುರಲು ನಮಗೆ ಇರೆಗೆ ಇತ್ತೆ ಗೊಬ್ಬೆರೆಗೆ ತಂಗಿ ಬೋಡೆ ತಮ್ಮ ಬೋಡೆ ಎಂಕು ಗೊಬ್ಬರ ತಂಗಿ ಬೋಡಜ್ಜ ತಂಗಿ ಬೋಡ ಅಯ್ಯೋ ಅವು ಏನು ಬರ ಅಲ್ಲೇ ಪಾರು ಅರಬಾಯಿ ಪಾರು ದಾದಾಡು ಮಗ ದಾದಾಡು ದಾದಾಂಡ ಓನ್ ಎಂಚಿನ ಬಂದಿವೇನೆ ಯಾನ್ ಏತ್ ಸರ್ತಿ ಪಣ್ಣೇನೆ ಡಾಕ್ಟರ್ ಹೋದು ಡಾಕ್ಟರ್ ಬರಿಯೇ ಬಂತೇನೆ ನಿಕ್ಲೇನು ಹೊರ ಟೆಸ್ಟ್ ಮಾಡ್ತಾರೆ ಬೋರ್ಡ್ ಮಾಡ್ತೇನೆ ಸುರುಕು ಡಾಕ್ಟರ್ ಆ ಬಾಡಿಗೆ ಇದ್ದಕ್ಕೆ ಐನು ಬೇತಕ್ಲೆಗೆ ಒಂಜಿ ಫೋನ್ ಮಾಡ್ದು ಸರಿ ಸರಿ ಯಾನು ಬರ್ಪೆ ಯಾನು ಬಾಲದ ಕುಂಟು ಮಾತ್ರ ಪದೊಂದು ಯಾನು ಬೇಕಾ ರಿಕ್ಷಾ ಬರ್ಪೆ ನಿಕ್ಳು ಇಂಚು ಬರ್ರಿ ಒಲ್ಲೆ ಒಲ್ಲೆ ಅತಿ ಇರಿ ರಿಕ್ಷಾ ಬರ ಕಾಸುಂಟು ಪಪ್ಪ ಇರಡೆ ಒಲ್ತು ಕಾಸು ಪಪ್ಪ ಇರಗೆ ಯಾನೆ ಕೊಡ್ತಾವಡತ್ತೆ ರಿಕ್ಷಾ ಬಲ್ಲೆ ಸರಿ ಸರಿ ಬಾಯ್ ಮಗ ಸರಿ ಇರುವೇರು ಬೊಕ್ಕ ಬರ್ಪಾಯ್ ಅವ ಬೇಗ ಜಾಗ್ರತೆ ಓ ದೇವರೇ ಎಪ್ಪತ್ತೊಂದು ಮ್ಯಾಗ ಬೆನ್ಕುರಣ್ಣೆ ಅಂಡ್ ಒಂಜಿ ಡಾಕ್ಟರ್ಡೆ ಹೋದು ಒಂಜಿ ಟೆಸ್ಟ್ ಮಾಡ್ಕೊಂಡು ಪಾ ಸ್ವಾಮಿ ದೈವಲೇ ದೇವರೇ ಎನ್ನ ಪಾರುಗು ಎನ್ನ ಮರ್ಮಲೆಗೆ ದಾಲ ಹೆಚ್ಚು ಕಮ್ಮಿ ಯಾವ್ದು ಲೆಕ್ಕ ಪೆಟ್ಟಿದ್ದು ಲಕ್ಕಡ ಅಲ್ಲ ಪಾಪ ಪೂರ ಹೀರೇ ಅಲ್ಲ ಆಹಾರ ಬಾರನು ಈಟ ತರದು ಮಿತು ಮಾಡುವೆ ಸ್ವಾಮಿ ಕಾತೊಂಡೆ ಮೆಲ್ಲ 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 ನಮ್ಮ ಆಸ್ಪತ್ರೆ ಬತ್ತ ಈದಲ್ಲಿ ಗಡಿಬಿಡಿ ಮಲ್ಪಚ್ಚಿ ಯಾನುಲ್ಲ ನಿನ್ನೊಟ್ಟಿಗೆ ಅವ ಪಾರು ನಂಗೆ ಏರಿಜ್ಜಿನಲ್ಲ ಮಲ್ಲಜ್ಜಿ ನಮ್ಮದು ದೈವ ದೇವೇರು ನಮ್ಮನ್ನು ಕೈ ಬಿಡ್ಪುಜೀರ್ ಅಲ್ಲ ಬರ್ತೀರಿ ಅಲ್ಲ ಬಲ ಉಲಾಯ್ಪು ಮೆಲ್ಲ
ಒಂದು ಶಿವ ಓಡ್ ಬಯಲು ಪಾರ್ವಳು ಬಯಲ ಡಾಕ್ಟರ್ ಬಯಲ ಒಂದು ಈ ದಾಲ ಪೊಡಿ ಒಟ್ಟಿ ದಾಲ ಹಾಕುಚ್ಚಿ ದೇವರಲ್ಲಿ ನಾವ ಸರಿ ಅವು ಅದ ಹಲೋ ಬಲ್ಲೆ ಅಂದೆ ಅಂದೆ ಏನು? ಸರಿ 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 ಓಕೆ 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 ಏನು ಮಗ ಫೋನ್ ಇಲ್ಲ ಅರ್ಜೆಂಟ್ ಒಂಜಿ ಎಮರ್ಜೆನ್ಸಿ ಕಾಲ್ ಪಾಪ ಯಾನ್ ಒಂಜಿ ಪೇಷಂಟ್ ಒಂಜಿ ಹಾಸ್ಪಿಟಲ್ಗೆ ಎತ್ತದು ಬರ್ಪ ಈ ಪೊರ್ತುಳಿದ ಆಯ ಮಗ ಇಲ್ಲ ಮಾಮೂಲಿ ಕಷ್ಟ ಬರತ್ತೆ ಪಾಪ ಅಕ್ಲೆ ನಂಜಿ ಬುರ್ದು ಬರ್ಪಣೆ ನನ್ನ ಕರ್ತವ್ಯ ಆನ್ ಆನ್ ಬೇಗ. ಎನ್ನೆತ್ತಲ್ಲ ಕೊಂಚ ಫೋನ್ ಮಲ್ಪಲೆ ಫೋನ್ ಬರ್ಪಾನೆ ಸರಿ ಈ ಬೇಗ ಬಂದು ಬೇಗ ಬಂದು ಜಾಗ್ರತೆ ಅಯ್ಯೋ ರಾಮ ಇದು ಪೇಷಂಟ್ನ ಹಸ್ಬೆಂಡ್ ಒಲಿರ ಪೇಷಂಟ್ ಹಸ್ಬೆಂಡ್ ಇತ್ತು ಪಿದೇ ಪೋಯಿನಿ ಏನವೇ ದಾದಾ ఆయన ಅಮ್ಮೆ ಶಿವರಾಮೆ ದಾದಾ ಅವಳು ಅಂಚಂಡ ಪೇಷಂಟ್ಗೆ ಅರ್ಜೆಂಟ್ ಮೆಡಿಸನ್ ಆಡು ಬೇಗ ಪನಲವೇ ಬಲೆ ಬಲೆ ಇರ್ ಮುಲ್ಕುಲ್ಲೆ ಮಗಿ ಕುಲ್ಲೆ ಬ್ಯಾಗು ಪಡೆ ನಾನೇ ಬರ್ಪೇನಿದ್ದೆ ದಾದಾಣಜ್ಜ ದಾದ ಮಗ ನಿನ್ನ ಅಪ್ಪ ರಿಕ್ಷೋಡು ಬಟ್ಟಿಯರೆ 50 ರೂಪಾಯಿ ಕೊಡ್ತು ರಿಕ್ಷದ ಬಾಡಿಗೆ 40 ರೂಪಾಯಿ ಕೊಡ್ತಿತ್ತೆ ಎನ್ನ ಕಿಸೆಟ್ 10 ರೂಪಾಯಿ ಮಗ ಯಾನಿ ಮರ್ದಿನಿ ಯಾನಿಂಚ ಕನವಡಿ ಅನ್ ಬಾಲೆ ಕಾಸಿ ಜತ ಮಗ ಓ ರಾಮ ಇದು ದಾದ ಮಲ್ಪನಿ ದೇವರೇ ಯಾನು ಓ ರಾಮ ದೇವರೇ ಶೇ ಎಂಚಿನ ಮಲ್ಪನಿ ಯಾನು ಪೂರ ಕಾಸ ಅಪ್ಪನ ಕಿಸೆಟ್ಟು ಒರಿನ ಮಗ ಕೇಂದ್ರಲ್ಲ ಮರೆತುಕೊಂಡು ಯಾರಪ್ಪ ಒಂಜಿ ಫೋನ್ ಮಲ್ಪ ಯಾನು ದೇವರೇ ಹಲೋ ಹಲೋ ಅಲ್ಲೇ ಲೈನೇ ತಾಕುಚ್ಚಿ పూంది పడకుండా ఓ దేవరే దాదా మలుపుని బాలే అప్పకు ఫోన్లో తాకు చెత్తా ఓ రామా దేవరే ఎంచిన మలుపుని అప్పయాను అంటే మొత్తం కంతు కొట్టుడికి ఎత్తాను దాదా సయ్యడయాను అయ్యో నేను ఓడకు పోవండి మక్క కాసిచ్చి బాలయ్యాను అప్పుడ కాసి మలపి పోండి దేవరే ಲೈನ್ ತಾಗುನೈತಿ ಅಯ್ಯೋ ವಾಪ ದೇವರೇ ದಾದಾಪುಣ ಎನ್ನ ಮರ್ಮಲೆಗೆ ದಾದಾಪುಣ ದೇವರೇ ಅಯ್ಯೋ ಹೊರ ತಾಗಾಡೆ ಅಯ್ಯೋ ಹೊರ ತಾಗಾಡಪ್ಪ ಮೆಡಿಸಿನ್ ಕೊರ್ಲೆ ಅರ್ಜೆಂಟ್ ಹೋದು ಓ ನೆಗೆಟಿವ್ ಬ್ಲಡ್ ಔಟ್ ಇಮಿಡಿಯೇಟ್ಲಿ ಬರೋಡು ಯಾರು ಒಳ್ಳೆಯರು ಪೇಷಂಟ್ ಹಸ್ಬೆಂಡ್ ಒಳ್ಳೆಯರಿ ಆರು ಆಯ್ತು ಪಿದೈಪೋಯಿ నేను ఆయన కాపు నేను దాదే ఆయన కాకుండా పేషెంట్ జీవ కాపుడే బొక్కదే ఎన్నో దూరొచ్చు బొక్క నీకుల నెగ్లెక్ట్ దాల పేషెంట్ దాల తొందరని ఎన్నో దూరొచ్చు బొక్క నీకులు బొక్క నీకులు నీకుల ఫ్యామిలీ లోకల్ పుర సేర్ ఏర్ ఆసుపత్రి ఎదురు ప్రతిభటన మల్తారు బొక్క డాక్టర్ నే కేర్ లేని ఇమిడియೇಟ್ಲಿ ಬೋದು ರಪ್ಪ ಬರೋಡು ಬ್ಲಡ್ ಕರಲಿ ಬೋಲಿ ರಪ್ಪ ಬಲಿ ವಾಂಚ್ ಜನಕುಲ್ ಮಾರೆ ದಾದಾ ಅಪ್ಪಡು ಮಗ ಯಾನು ದಾದಾ ಮಲ್ಪೋಡು ಪಾಲೆ ಯಾನು ದಾದಾ ಮಲ್ಪೋಡು ಮಗ ಆಯ್ ಫೋನ್ನ చెప్పు ಬೇರೆ ಸೋತೆ ಮಗ ಯಾನು ಸೋತೆ ಬಾಲೆ ಯಾನು ಸೋತೆ ಯಾನು ಸೋತದ ಸಹಿತ ಯಾನು ನಿನ್ನ ಅಜ್ಜಿ ಪಣುಂದಿತ್ತಲ್ಲ ಮಗ ದಾಯೇ ನರಮಾನೆ ఆయన పక్క కొంచెం ఉద్యోగుడు పోడు అవు కలే పంపినవు బరిట్ మాత్రం పోడు హీరోయిన్ దాల యాన్ పన్నెని కేಳಿ జరుపు నిನ್ನ ಅಜ್ಜಿ ಪಣ್ಣಲ್ ಮಗ ಇಷ್ಟೇನು ಕರ್ತಾಪುಂಡು ಓದೇವರೇ ಕಲಾವಿದರು ನಕಲಾಗಿ ಈ ನಮ್ಮನೆದ ದಾಯ ಭಂಗ ಬರ್ತದಪ್ಪ ಆ ಕೊರೋನಾ ಪನ್ಪುನ ಮಹಾಮಾರಿ ಸುನಾಮಿದ ಲೆಕ್ಕ ಬರ್ತದೆ ನಂಚಿತನ ಕಲಾವಿದರು ನಕಲ ಬದುಕನೇ ಪತ್ತಾದ ಬಿಟ್ಟು ಮಗ ಪತ್ತಾದ ಬಿಟ್ಟು ಬಾಲೆ ಯಾನು ರಂಗಭೂಮಿ ಸೇವೆ ಮತ್ತೊಂದು ಉಪ್ಪುನಾಗ ಆ ರಾಮುಡಿದ್ದೆ ಮಗ ದಯಬನ್ ರಂಗಭೂಮಿ ಏನಪ್ಪೆ ಅಲ್ಲಿ ಹಿಂಗೆ ಬದುಕಿಗೆ ನೆಮ್ಮದಿ ಕೊಡ್ತಾಳೆ ಬೋಡಿತನ ಮಾತ್ರ ಕೊಡ್ತಾಳೆ ಮಗ ಅಯ್ಯೋ ದೇವರಪ್ಪ ಶಾರದೆ
దాయించ మంతేన మర్మోలనే కాపురమ్మా ಸರ್ ಬ್ಲಡ್ ಕಂತಾರಾ ಕಂದಿಸಾರಾ ಸರ್ ಬ್ಲಡ್ ಕಂದಿದ್ದೀರಿಗೆ ನನ್ನ ಅಗತ್ಯ ಲೆಚ್ಚ ಡಾಕ್ಟರ್ ಮೊಗಲು ಸರಿಯಾದ ಪೊರ್ತುಕು ಮೆಡಿಸಿನ್ ಬ್ಲಡ್ ಮೀನ್ ಕಂತುತ್ತೇಡ ಪೇಷಂಟ್ನ ಜೀವ ಹೊರ್ತದೆ ಓ ದೇವರೇನು ಪಾರು ಡಾಕ್ಟರ್ ಏಪಲ ಜೀವೋಡು ಕುಸಲ್ ಗೊಬ್ಬರ ಬಲ್ಲಿಯೇ ಎಂಗಳ ಡಾಕ್ಟರ್ ನಕ್ಲಿ ಹಾಂಡ ದೇವೇರತ್ ಎಂಗಳ ಕರ್ತವ್ಯನೇ ದೇವೇರ್ ಪಂದಿ ಏನಿದ್ ನಕ್ಲಿ ಐಕ್ಯ ಹಿರಿಯ ಹಾಕಲು ಪಂದಿನಿ ವೈದ್ಯೋ ನಾರಾಯಣ ಹರಿ ಓಕೆ ಬಿಲ್ ಪೇ ಮಾಡ್ತದೆ ಬಾಡಿ ಪತ್ತೊಂದು ಪೋಲೆ ಈಗ ತಿರುಗಿ ಪೇಷಂಟ್ ತುವರ್ ಪಾರು ಡಾಕ್ಟರ್ ಡಾಕ್ಟರ್ ಎನ್ನ ಪಾರು ಬದುಕಲ್ಲ ಡಾಕ್ಟರ್ ಡಾಕ್ಟರ್ ಓ ದೇವರೇ ರಾಮ ಓ ರಾಮ ಎನ್ನ ಪಾರು ಬಾಳೆ ಎನ್ನ ಪಾರು ದೇವರೇ ಪಪ್ಪ ಮಸ್ತ್ ಖುಷಿ ಅಣ್ಣ ಪಪ್ಪ ಎಂಕ್ ಯಾನು ಸರಿಯಾನ ಪೊರ್ತುಕು ಪೋದು ಆ ಒಂಜಿ ಪೇಷಂಟ್ನ ಎತ್ತ ಉಜ್ಜಿಂದ ಅಂಡ ಆ ಪೊಂಜೋಣ ಪ್ರಾಣ ಪಕ್ಷಿಯೇ ಪೋತುವದಾದನ ದೇವೇರು ಮಲ್ಲಾರು ಏನರ್ದ ಹತ್ರ ಒಂಜಿ ಜೀವ ಬದುಕಂಡು ಪಪ್ಪ ಎಂಗ್ ಮಸ್ತ್ ಖುಷಿ ಆಂಡ್ ನೀನರ್ದ ಹತ್ರ ಒಂಜಿ ಜೀವ ಬದುಕುಂಡು ಆತ ಅಂದು ಪಪ್ಪ ಅವಳು ಒಂಜಿ ಜೀವ ಬದುಕುಂಡು ಅವಳು ರಟ್ಟು ಜೀವನು ಪತ್ತೆ ಆತ ಬಾಲೆ ಪತ್ತೆ ಆತ ಮಗ ಅಯ್ಯೋ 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 ಎನ್ನ ಬಾರೋ ಬಾಲೆ ಬಾರೋ ದೇವರೇ ಮರ್ಮಲ್ನ ರೂಪೋಡು ಬತ್ತ ಮಗಲಾದು ಬತ್ತ ಮಗ ದಿನೋಲ ಬರಂದಿದ್ದ ಬಾಲೆ ಏನನ್ನು ಬಿಟ್ಟು ಪೋವಚ್ಚಿಯೇ ಇನಿ ಎಂಕ್ಲೇನೆ ಬಿಡ್ತು ಪೋರ ಬಾಲೆ ಅಮ್ಮ ಬಾರು ಅಯ್ಯೋ ದೇವಾ ಅಯ್ಯೋ ರಾಧ ನಾನು ಅಯ್ಯಮ್ಮ ಅಯ್ಯೋ ದೇವರೇ ಪಾರು ಚೆಲ್ಲವನ ಎನ್ನ ಬಾಲೆ ದೇವರೇ ಅಯ್ಯೋ ಮಗ ಪಾರು ದೇವರೇ ಓ ರಾಮ ಅಮ್ಮ ಲಕ್ಕಲೆ ಅಮ್ಮ ತಂಗಿ ಓಲಲ್ಲಮ್ಮ ಲಕ್ಕಲೆ ಅಮ್ಮ ಅಜ್ಜ ತಂಗಿ ಓಲಲ್ಲ ಅಜ್ಜ ಈರೆ ಪಂತಿನೈತೆ ತಂಗಿ ಬರ್ಪಲಂದು ಓಲಲ್ಲ ಅಜ್ಜ ತಂಗಿ ಓಲಲ್ಲ ಪಪ್ಪ ತಂಗಿ ಓಲಲ್ ಪಪ್ಪ ತಂಗಿ ಉಳ್ಳಾಲಿ ಸುಬ್ಬು ಬರು ನಿಕ್ಕೆ ದಾಲ ಆತಜಿ ನಾವು ಬೇತ ಆಸ್ಪತ್ರೆ ಹೋಗಿ ಬಲ ಯಾನುಲ್ಲೆ ನಿನ್ನ ಶಿವು ಸುಬ್ಬು ನಮ್ಮ ಬೇತ ಆಸ್ಪತ್ರೆ ಹೋಗಿ ಬಲ ಹೋಯ್ ಓಡೆಂಬೆ ಓಡೆಲೆ ತಂದು ಪಾಪ ಪಾರು ಓಡೆಲೆ ತಂದು ಪಾಪ ಪೂರ ಮುಗಿನೆಡ್ದು ಪಕ್ಕ ಆನಿ ಬಂಡಿನಿ ಅತ್ತ ಮಗ ಯಾನು ಬಂದಿದ್ದುಲ ಇದು ಬಾಲೆನು ಅಮ್ಮ ಅಂದು ಪನೋಡೊಂದು ಆಟ ಅಪ್ಪೆ ಐನಾಲು ಮರಣದ ಬಾಕಿಲ್ದಡೆ ಮುಟ್ಟ ಪೋದು ಪುನರ್ಜನ್ಮ ಪಡೆ ಒಂದು ಬರ್ಪಾರಂದು ಪಂಡತ್ತ ಪಾಪ ನಿನ್ನ ಪಾರು ಎನ್ನ ಮರ್ಮಲು ಮರಣದ ಬಾಕಿಲು ತೆತ್ತದು ಉಲಾಯಿ ಪೋದ ಆತಡವೆ பாப்பா என்ன பாரு விதால் ஆத்துச்சு என்ன பாரு என்ன புடுத்து போப்பச்சாலு அது ஓடல என்ன புடுத்து பாரு மல்லி பத்தாலு பாரு சிவுமைதே என்ன ரத்துலா எக்கி போடு பாரு அம்மா
ಪಾರು ಪಾರು ಹಲೋ ಹಲೋ ಅಲ್ಲಂದು ಯಾನ್ ರಿಕ್ಷಾ ಡ್ರೈವರ್ ಶಿವ ಮಾತಾಡ್ರು ಅಲ್ಲ ಇಚಿಚಿ ಎನ್ನ ಪಾರು ಏನನ್ನು ಬಿಡ್ತು ಓಡಲ ಪಾರವಲ್ಲಿ ಬಂತಲ್ಲಿಯೇ ಶಿವ ಪಾರು ചെയ്തല്ലേ ಅದು ಬಂಚಿನಾಲತ್ತೆ ಪಪ್ಪ ಶಿವ ಇದಕ್ಕೆ ತಪ್ಪು ಏರ್ನ ಕರ್ತವ್ಯನೇ ದೇವರು ಬಂದು ಪೋಯಿನ ರಿಕ್ಷಾ ಡ್ರೈವರ್ನ ತಪ್ಪ ರಂಗ ಸೇವಕೆಯಾದ ಇತ್ಯದ ಸ್ಥಿತಿಟ್ಟು ಅಸಹಾಯಕೆಯಾಯಿನ ಒರಿ ಕಲಾವಿದನ ತಪ್ಪ ವೈದ್ಯೋ ನಾರಾಯಣೋ ಹರಿ ಪಡೆದು ಸೇವೆ ಮಲ್ಪುನ ವೈದ್ಯರನ ತಪ್ಪ ಬಲೆ ತಿಳಿಪಾಲೆ ಬಂದು ತಿಳಿಪಾವು ನಾಯಲ ಆಯೆ ಬಲೆ ಬುಲಿಪಾಲೆ ಬಂದು ಬುಲಿಪಾವು ನಾಯಲ ಆಯೆ ದಾಯ ಪಂಡ ಒಂದು ನಾಟಕ. ತೆಲಿಕೆದ ಕಲಾವಿದರ ಕೊಯ್ಲದಕ್ಲ ಪರ್ಫಾರ್ಮೆನ್ಸನ್ನು ತುಯ್ಯ ಇತ್ತ ತೀರ್ಪುಗಾರನಕ್ಲ ತೀರ್ಪು ಕಿನ್ನಚಿನ ಪೊರ್ತು ಸುರ್ಕಾದ್ಯಾನ ವಿಜಯಕುಮಾರ್ ಕೊಡೆಯಲ್ ಬಯಲು ಸೊಡಕೇನದಲ್ಲೇ ಅಣ್ಣ ಇರ್ನ ತೀರ್ಪು. ನಮಸ್ಕಾರ. ತೆಲಿಕೆದ ಕಲಾವಿದರ ಕೊಯ್ಲ ಸಂಭಾಷಣೆ ಕೆಲವೊಂದು ಕಟ್ಟಿ ಇಷ್ಟ ಅಣ್ಣ ಮಸ್ತ್ ದಾದನ್ ಬಂಡ ನಮ್ಮ ಪನ್ಪ ಕಲಬೆರಕ್ಕೆ ಇಜ್ಜಂದಿನ ವಸ್ತುಂದು ಬಂಡ ಕಲ್ಪ ವೃಕ್ಷ ಅಂತ ಅಂತ ನೆಟ್ಟೊಂಜಿ ಸಂಭಾಷಣೆ ಇತ್ತಂಡ ಅನ್ಯಾಯ ಇಜ್ಜಂದಿನಂಚಿನ ಜಾಗೆ ಅಂದ ಬಂಡ ಅಪ್ಪನ ಗರ್ಭ ಅಂದ ಬಂದ ಅಂಚನೆ ಕೋಡೆ ಇನಿ ಎಲ್ಲೆ ಪನ್ಪುನ ಮೂಜಿ ಚಕ್ರ ರಿಕ್ಷಾದ ಐಟಿಯನ್ನು ಬದುಕು ಸಾಗಿಸ ಒಂದಲ್ಲ ಎಡ್ಡೆ ಸಂಭಾಷಣೆ ಇತ್ತಂಡು ಅಭಿನಯ ಎಡ್ಡೆ ಇತ್ತಂಡು ಎಡ್ಡೆ ಪರ್ಫಾರ್ಮೆನ್ಸ್. ಮಾಸ್ಟರ್ ನಮಸ್ತೆ. ನಮಸ್ತೆ ನಮಸ್ತೆ. ಎಂಕುಲು ಸಾಧಾರಣ ಒಂಜಿ ಇರುವ 30 ವರ್ಷ ಹಿಡಿದುಂಬು ಇರಡ ಒಂಜಿ ನವ್ಯ ನಾಟಕದ ಸ್ಟೈಲ್ನ ಎಂಕುಲು ತೂತಿನಾಕುಲು ತುಳು ನಾಟಕದ ಸಂಭಾಷಣೆ ಒಂಜಿ ನವ್ಯ ಸ್ಟೈಲ್ಡ್ ಓಲ್ಡ್ ಪ್ಯಾಟರ್ನ್ ಇಜ್ಜಂದೆ ತೂತಿನಾಕುಲು ಅಂಡ ದಾದನ ಇನಿ ಎಂಕೊಂಜಿ ಅಂಡ್ ಇರ್ನ ಸಂಭಾಷಣೆ ಒಂಚೂರು ಓಲ್ಡ್ ಪ್ಯಾಟರ್ನ್ ಬತ್ತುಂಡು ಆ ಪಾತ್ರ ಅಂಚ ಇತ್ತದು ಬತ್ತನ ದಾದನ ಮಂಡ ಯಾನಿರೇನು ಲೈಕ್ ಮಲ್ದಿನಿ ಎಂಜಿನ ಮಂಡ ಇರ್ನ ಸಂಭಾಷಣೆದ ಶೈಲಿ ದುಂಬು ಎಂಜಾಯ್ತನ ಮಂಡ ಒಂಜಿ ನವ್ಯ ನಾಟಕದ ಲೆಕ್ಕ ಐಟು ಓಲ್ಡ್ ನಾಟಕದ ಒಂದೇ ನೀರು ಕೆತ್ತದು ದಕ್ಕದಿತ್ತಾರೆ ಅಪಗ ಇನಿ ಒಂಚೂರು ದಾದನ ಎಂಕ್ ಓಲ್ಡ್ ಪ್ಯಾಟರ್ನ್ ಬತ್ತುಂಡು ಅದೇ ಸರಿ ಇವತ್ತು ದಾದ ಫಂಡ್ರೇಜ್ ಸೊಲ್ಮೇಲೆ ವಿಜಯಣ್ಣ ಸೊಲ್ಮೇಲೆ ವಿಜಯಣ್ಣ ಈತ ದೇವದಾಸ್ ಕಾಪೆಗಾಡ ಮಾಸ್ಟರ್ ಅವ್ರನ್ನ ಅಭಿಪ್ರಾಯನ ಪನ್ಪೇರು. ತೆಲಿಕೆದ ಕಲಾವಿದರು ಪೂರ ನಮಸ್ಕಾರ. ಮಾಸ್ಟ್ರೇ ನಮಸ್ತೆ. ನಮಸ್ತೆ. ನೆಕ್ ದುಂಬುದ ರೆಡ್ ಅದ್ಭುತವಾದ ಬದಿತ್ತನೆ ಬಟ್ ಇನ್ನು ದಾದನ ಎಂಕೊಂಚೂರು ಒಂಜಿ ಜಬರ್ದಸ್ತ್ ಮತ್ತೆ ಫೋರ್ಸ್ ಮಲ್ತದು ಮಲ್ತಿಲೆ ಕಾಂಡು ದುಃಖೋಗು ಪಡೋದೇ ಕ್ರಿಯೇಟ್ ಮಲ್ತಿಲೆ ಕಾಂಡು ಬೊಕ್ಕ ಕಾನ್ಸೆಪ್ಟ್ ಎಡ್ಡೆ ವಿಷಯ ಕರ್ತವ್ಯನೇ ದೇವೇರು ಐಟು ರಂಗಭೂಮಿದೆಲ್ಲ ಕತೆ ಬರ್ತಂಡು ವಿಷಯ ಎಡ್ಡೆ ಇತ್ತನು ಬಟ್ ಪ್ರೆಸೆಂಟೇಷನ್ ದಾದನ ಒಂಚೂರು ಡ್ರ್ಯಾಗ್ ಆಯ್ಲಕ್ಕ ಒಂಚೂರು ಒಯ್ತಿಲೆ ಕಾಂಡು ಅವು ನಿಕ್ಲ ತಪ್ಪತ್ತವು ಮಲ್ತೊಂದು ಪೋನ ಗೊತ್ತಾಯ್ಜವು ಬಹುಶಃ ತೂನಾಗ ಇಂಕ್ಲೆಗ್ ಅಂದಾಜಾಂಡು ಕೊಡೆಯಲ್ ಬೈಲ್ರು ಪಂಡ್ಲೆಕನೆ ಮಾಸ್ಟ್ರು ಯಾಪಲ ನೈಜತೆದ ಕೈ ತಲುಪೇರು ಯಾಪಲ ಯಾನ್ ತುಯಿನ ಇನಿ ಒಂತೆ ದಾದಾನ್ ಪನ್ನಾಗ ಒಂಚೂರು ಡೈಲಾಗ್ಲ ಜಾಸ್ತಿ ಇರೆಗ್ ಲೋಡು ಬೂರ್ದಿತ್ತಂದು ಮಸ್ತ್ ಅದೇ ಮಾಸ್ಟ್ರೆ ಮಸ್ತ್ ಲೋಡ್ ಇತ್ತಂದು ಇರೆಗ್ ಬಕ್ಕ ಟೈಮ್ಡು ಎಂಚ ಇರೆಗ ಐನು ಮ್ಯಾನೇಜ್ ಮಲ್ಪುಂಡು ಒಂಚೂರು ಬಂಗಾಂಡ ಹಾಸ್ಪಿಟಲ್ದ ಬರ್ಪಿನ ಪತ್ಪಿನ ಪನ್ನೆನೇ ಪನ್ನೊಡಾಂಡು ಅಂಚದು ಟೈಮ್ಲ ಜಾಸ್ತಿ 26 minutes ಪೋಂಡು ಬಾಲೆ ಎಪ್ಪದ ಲೆಕ್ಕನ ಇನ್ನಿಲ್ಲ ಎಡ್ಡೆ ಮಲ್ದೆ ಬಾಲೆ ಥ್ಯಾಂಕ್ ಯು ಅದ ಲೈಕ್ ಮಲ್ತೈತೆ ಬಾಲೆ ಕರೆಕ್ಟ್ ಆಡಿಯನ್ಸ್ ಕೇನು ಆ ಟೈಮಿಂಗ್ ಆ ಕೇನ್ನ ಎಡ್ಡೆ ಒಂಜಿ ಫ್ಯೂಚರ್ ಇತ್ತಿನ ಬಾಲೆನ್ ಪತ್ತಂದರು ಬೊಕ್ಕ ರಿಕ್ಷಾ ಡ್ರೈವರ್ನಕಲ್ನ ಕರ್ತವ್ಯ ಪ್ರಜ್ಞೆನು ಭಾರಿ ಶೋಕ್ ಪ್ರೆಸೆಂಟ್ ಮಲ್ತಾರೆ ಇರ್ನ ಅಭಿನಯ ಎಲ್ಲ ಲೈಕ್ ಆತನು ಮಾತೆಲ್ಲ ಎಡ್ಡೆ ಮಲ್ದೇರು ಬಟ್ ಒಂಚೂರು ಕ್ರಿಸ್ಪ್ ಆದ ಒಂಜಿ ರಪ ಎಂಕ್ಲೆಗ್ ಅಭಿಮಾನಿಗೆ ಕಲಾಭಿಮಾನಿಗೆ ತಿಕ್ಕದು ನಾಂಡ ಕೂಡಲ ಭಾರಿ ಶೋಕ್ ಆತು ಮಾಸ್ಟರ್ ಎಡ್ಡೆ ಆತ ಜಿಂದ ಪನ್ ಪೂಜಾನು ಎಡ್ಡೆ ಆತನು ನನ್ನ ದುಂಬಾಗ ಕೂಡಲ ಒಂದು ಫೈನಲ್ ಒಂಚೂರು ಸ್ಟ್ರಾಂಗ್ ಇತ್ತು ನಡೆದ ಅವರ ಮಾತ ಮಾಸ್ಟರ್ ನನ್ನಲ್ಲ ಇರ್ನ ಮಾರ್ಗದರ್ಶನೋಡು ಕೂಡಲ ಎಡ್ಡೆ ಮುಡ್ದು ಬರಡಂದು ಎನ್ನ ಒಂದು ಅಭಿಪ್ರಾಯ. ಥ್ಯಾಂಕ್ ಯು. ನಮಸ್ಕಾರ. ಸೊಲ್ಮೇಲೆ ಮಾಸ್ಟ್ರೆ ಅಭಿನಂದನೆಗಳು ತೆಲಿಕೆದ ಕಲಾವಿದರು ಕೊಯ್ಲದಕ್ಲೆಗೆ ಸೊಲ್ಮೇಲೆ ಕಾರ್ಯಕ್ರಮಕ್ಕೂ ಬಲ ಕೊಡ್ತಿರು ಬಂಡಾರಿ ಬಿಲ್ಡರ್ಸ್
92.7 ಬಿಗ್ FM, ಸಿಟಡೆಲ್ ಡೆವಲಪರ್ಸ್, ಅರುಣಾ ಮಸಾಲಾ, ಅಮೃತ್ ನೋನಿ ಮೊಕ್ಲೆಗ್ ಅಂಚನೆ ಮಾತ ಪ್ರಾಯೋಜಕನಕ್ಲೆಗ್ ಮೋಕೆದ ಸೊಲ್ಬೆಲ್ಲ ಸಂದಾಯ ಮುಲ್ತಂದಲ್ಲ. ಇನಿ ಈ ಕಾರ್ಯಕ್ರಮಕ್ಕೂ ತೀರ್ಪಿನ ಕೊರನಂಚಿನ 2 ಜನ ಮಾಮಲ್ಲ ಸಾಧಕರಿಗೆ ಸೊಲ್ಬೆಲ್ಲ ಸಂದಾಯ ಮುಲ್ತಂದು ವೇದಿಕೆ ಬತ್ತದ ಕಲಾ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಕ್ಲೆಗ್ಲ ಮೋಕೆದ ಸೊಲ್ಬೆಲ್ಲ ಸಂದಾಯ ಮುಲ್ತಂದು ಕಾರ್ಯಕ್ರಮ ಒಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಾಂಧವರಿಗೆ ಪಂಡ ನಿಕ್ಲೆಗೆ ಸೊಲ್ಬೆಲ್ಲ ಸಂದಾಯ ಮುಲ್ತಂದಲ್ಲ. ಇನಿಕ್ ಈ ಸಂಚಿಕೆಯನ್ನು ಮುಗಿತದ ಬರ್ಪಿನ ಸಂಚಿಕೆಗೆ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.